ಅಂತ ಪಾತಿರ ದಾದ ಗೊತ್ತನ ಎಷ್ಟೋ ಜನ ಸಬ್ಸ್ಕ್ರೈಬರ್ ನಕಲು ಅಕಲ ಮುಂದೆ ತಪುರ ಸೆಲ್ಲಿಂಗ್ ಸೈಟ್ ದ ಪುರ ಇಂದು ಕಡಪುರ ಒಂದಿರ್ಲೇರು ಇನ್ಸ್ಟಾಗ್ರಾಮ್ ಅತ್ತನ ವಾಟ್ಸಾಪ್ ಪುರ ಸೊ ಯಾನ್ ನಿಕ್ಲೆ ಫಸ್ಟೇ ಬಂದ್ಪೇನು ಓಕೆ ಈ ಒಂಜಿ ಸಂಡೇ ಒಂಜಿ ಯಾನು ನಿಕ್ಲೆಗೆ ಸ್ವಿಚ್ ವರ್ಡ್ ಕೊರ್ಪೇನು ಈ ಒಂಜಿ ಸ್ವಿಚ್ ವರ್ಡ್ ಎಟ್ಟೆ ಪವರ್ಫುಲ್ ಆದುಪ್ಪುನು ಬಕ್ಕ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ನಿಕ್ಲೆ ಎಂಚಿನ ಎನ್ನು ದರ್ಪುಲ ಎಂಚಿನ ಅಫರ್ಮೇಶನ್ ಬರೆದರ್ಪುಲ ಅವು ವಿಜುವಲೈಸ್ ಮಂತದ್ದು ನಿಕ್ಲ ಅವು ಒಂಜಿ ಕನೋಡು ಆ ಒಂಜಿ ಚಿತ್ರ ಯಾನ್ ರೆಡಿ ಯಾನಿ ಪಿಂಕ್ ಡ್ರೆಸ್ ಬಾಡಿ ಸೇಮ್ ಅವೇ ಟೈಪ್ ಒಂದೇ ಮ್ಯಾಚ್ ಆಪನೆ ಎನ್ನ ಡ್ರೆಸ್ಗೆ ಎನ್ನ ಯಜಮಾನರನ್ನೆಲ್ಲ ಒಂದೇ ಪಿಂಕ್ ಟೈಪ್ ಬರ್ಪುಣು ಅಂಚನೆ ತುಲಿ ಮುರಣಿ ದೇತೋನ ರಿಂಗ್ ಬಾಡಿ ತುಲಿ ಐಕ್ ಮೇರು ಮಕ್ಕರಲ್ಲಿ ಎನ್ನಲ್ಲ ಮೇರ್ನಲ್ಲ ಬಲಿ ಇಡಲಿ ತುಲಿ ಎನ್ನಲ್ಲ ಮೇರ್ನಲ್ಲ ಮ್ಯಾಚಿಂಗ್ ಉಂಡು ರೆಡ್ ಜಾಸ್ತಿ ಉಂಡು ಚಟ್ನಿ ಭಾರಿ ಸಮಯದ ನೀತಿ ಕಣದ ಅದೇ ಭಾರಿ ಸಮಯ ಮೂಲು ಪಿರೇ ಕಾರು ದೀಯರ ಪೂಜೆ ಮಾರ ಕಿತ್ತಿಡು ಒಂದು ಪಾಡ್ದಿಂದ ಮ್ಯಾಟ್ ಪಾಡ್ದೇರು ಆಂಡಲ ಕಾರು ಜೈ ಅಂತ ಅನ್ಕೊಂಡು ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುಟ್ಟ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಸಂಡೇ ಅಂಚೆ ಸಂಡೇ ಪೂರೆಲ್ಲ ಫುಲ್ ನೈಟ್ ನಿತ್ಯ ಜಸ್ಟ್ ಲಕ್ಕಿನ ಮಾತ್ರ ಅಂಚ ಇನ್ನಿತ್ತು ಸ್ಪೆಷಲ್ ಕಾರಣದ ಬ್ರೇಕ್ಫಾಸ್ಟ್ ನೀರು ದೋಸೆ ಅಂತಂದ್ರೆ ಅಂಚೆ ಚಾ ಪರ್ದು ಕೊಂಚ ರಪ್ಪ ಮೀದೊಂಜಿ ಕಟೀಲ್ ಟೆಂಪಲ್ ಪಿದಡೋಲ್ಲ ಯಾನು ಲಾಸ್ಟ್ ಟೈಮ್ ಬಂದಿತ್ತ ಇಂಕು ಪಂಡ ಮುರಣಿ ಗೋಲ್ಡ್ ಪರ್ಚೇಸಿಂಗ್ ಆನಾಗನೆ ಲೇಟ್ ಆತನು ಅಲ್ಪನೇ ಒಂಜಿ ಆ ಶೋರೂಮ್ ಎನ್ಮರೆ ಮುಟ್ಟ ಇತ್ತ ಐದಕ ಕುಡಂಜಿ ಟೆಂಪಲ್ ಪೋಪುನಂದು ಬನ್ನಾಗ ಎನ್ಮಾಂಡೆಡ್ ಬಕ್ಕ ಪೂರ ಒಂದು ದೇವಸ್ಥಾನ ಆಲ್ಮೋಸ್ಟ್ ಪೂಜೆ ಪೂರ ಕೈದಾದಕ್ಕೂ ಅಂಚ ಬಕ್ಕ ಹಿಂಗೆ ಆನಿ ಬನ್ನಗನೆ ಇಲ್ಲ ಬನ್ನಾಗ ಪೂರ ದೀಪ ಕಂಫರ್ಟ್ಸ್ಬೋದು ವನಸಾದ ಬನ್ನಗನೆ ಇಲ್ಲ ಬನ್ನ 10:30 ಅದಿತ್ತು ಅಂಚೆ ನೀ ಸಂಡೇಗೆ ದೀನಿ ಅದೇ ಟೆಂಪಲ್ ಪೋಪಿನೊಂಜಿ ಅಂಚೆ ನಿತ್ಯೊಂಜಿ ರಪರಪ ಒಂಜಿ ಚಾ ಪರ್ದು ಮೀದು ಬಕ್ಕ ಪಿದಡುನು ಚುಟಿ ದುಂಬುಲುಂಡು ರಡ್ಡು ಗಾಡಿ ಪೋಪಿನಿ ಯಾನ ಎನ್ನೊಟ್ಟಿಗೆ ಇಂಬೇಪಿ ಬಿಜ್ಜುಪ್ಪಿ ನೆರ್ನೊಟ್ಟಿಗೆ ಸೋನುಪ್ಪಿ ಅಂಚ ಚುಟಿ ದುಮ್ಮುಲುಂಡು ಆಂಡ ಮುಂಜಿ ಪೂಡದ ದಪ್ಪನ ಎಲ್ಲಂಜಿ ಬುಧವಾರದ ದಿನನೇ ಬೈದೇನೆ ಬಕ್ಕ ಕಾಂಡದ ಟೈಮ್ ಕೂಲಿಂದ ಪನ್ನಗ ಮೇರೆಗೆ ಡ್ಯೂಟಿ ಉಪ್ಪುಂಡು ಬೈಯದ ಕೊಡ್ತೆ ಈ ಆ್ಯನಿವರ್ಸರಿ ಅಂಚೆನೆ ಜಾಸ್ತಿ ಗ್ರ್ಯಾಂಡ್ ಇದ್ದೆ ಸಿಂಪಲ್ ಅದೇ ಸೆಲೆಬ್ರೇಷನ್ ಮನ್ಪುನು ಅಂಚ ಮೇಲ್ ಪೊನದಿತ್ತೇರು ಆ್ಯನಿವರ್ಸರಿ 25th ಗಾಣ ಮನ್ಪುನ ಕೊಂಚ ಅರ್ಥ ಉಂಡು ಇತ್ತೆ ಎಂಕಲ ಒಂಜ ಎಂಕುಲು ಲಾಸ್ಟ್ ಇಯರ್ ಮನ್ಪೊಡಿತ್ತೇನೆ 20ನೇ ವರ್ಷಡು ಮುಂದು ಇತ್ತೆ ಎಂಕಲ ಎಲ್ಲಂಜಿ ಆಪಿನ 21 ವರ್ಷ ಮೀರುವ ಕಂಪ್ಲೀಟ್ ಅದು 21ನೇ ವರ್ಷ ಎಂಕ್ಲ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಅಂಚೆ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಅಂಡ್ ನಾನು ಗೋಲ್ಡ್ ಪರ್ಚೇಸ್ ಮಾಡ್ತೀನಿ ನನಗೆ ಆಲ್ರೆಡಿ ಬಂತೈತೆ ನಾನು ಬ್ಯಾಗ್ ಬಣ್ಣದು ಬಣ್ಣ ಗೋಲ್ಡ್ ಇನ್ವೆಸ್ಟ್ ಮಾಡ್ತೀನಿ ಎಡ್ಡೆ ಬಣ್ಣದ ಕಾಸು ಕೈಟ್ ಇತ್ತು ನಾನು ನಮ್ಗೆ ಖರ್ಚಾದ ಹೋಗ್ಕೊಂಡು ಗೋಲ್ಡ್ ಇತ್ತು ನಾನು ಒಂಜಿ ಗೋಲ್ಡ್ ದೇಯ್ದ ಬಣ್ಣದು ಗೊತ್ತಾನ ಒಂಥರ ಇನ್ವೆಸ್ಟ್ಮೆಂಟ್ ತಲಕ ಅಂಚ ಸೊ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಉಪ್ಪುನು ಜಾಸ್ತಿ ಡಾಮ್ ಡೂಮ್ ದಾಲ ಪೂಜೆ ಎಂಕಲ್ಲ ಸಿಂಪಲ್ ಅದು ಇಪ್ಪುನು ಅಂಚ ಓಕೆ ಆನಿಕ್ಕೆ ನೀರು ಅಪ್ಪೊಂಜಿ ದೋಸೆ ಒಂಜಿ ಮಂತದ್ದು ನಾನೊಂಜಿ ಪಿದಡೊಂಜಿ ಕಾಯಿಂದಿನ 8 ನಿಕ್ಳಲ್ಲ ಅಂತ ಪಾತಿರ ದಾದ ಗೊತ್ತನ ಎಷ್ಟೋ ಜನ ಸಬ್ಸ್ಕ್ರೈಬರ್ ನಕಲು ಅಕಲ ಮುಂದೆ ತಪುರ ಸೆಲ್ಲಿಂಗ್ ಸೈಟ್ ದ ಪುರ ಇಂದು ಕಡಪುರ ಒಂದಿರ್ಲೇರು ಇನ್ಸ್ಟಾಗ್ರಾಮ್ ಅತ್ತನ ವಾಟ್ಸಾಪ್ ಪುರ ಸೊ ಯಾನ್ ನಿಕ್ಲೆ ಫಸ್ಟೇ ಬಂದ್ಪೇನು ಎನ್ನ ಕಸ್ಟಮರ್ ಇತ್ತು ನಾನು ಮಾತ್ರ ಖಂಡಿತ ಬರ್ಲೆ ಅನ್ನೊಂಜಿ ಸೈಟ್ ವಿಸಿಟ್ ಬಂದ್ಪೇನು ಇಚ್ಚಿನ ನಾವೊಂದು ದಯಪಂಡ ಕಸ್ಟಮರ್ ಇಜ್ಜಂಗೆ ನಮಗೆ ಹೋದು ಸೈಟ್ ವಿಸಿಟ್ ಮಂತ್ ನಾಡ ನಿಕುಲ್ ಕೊರ್ನ ಪ್ಲೇಸ್ಗೆ ಹೋದ್ ಹೆಂಗ್ ತೂನಾಡ ಬಕ್ಕ ಇಂಕ್ಲೇನು ಸೆಲ್ಲರ್ ಬೇರೆ ಬರ್ತೀರಿ ಗೊತ್ತಲ್ಲ ಕಸ್ಟಮರ್ ಒಂದು ದಯಪಂಡ ಆಲ್ಮೋಸ್ಟ್ ಯಾನ್ ಫಸ್ಟೇ ಬಂತೇನು ವರ್ಷೋಡು ರಡ್ಡತ್ತು ನಾನು ಮೂಜಿ ಮಾತ್ರ ಮನ್ಪೆರಾಪಿ ನಮ್ಮ ಪೂಲ ಇಲ್ಲದ ಡೀಲ್ ಜಾಸ್ತಿ ನಮ್ಮ ಬೇರೆ ಬರ್ತಾರಲ್ಲ ಹಾಕಿದೆವು ಬಕ್ಕ ಅರ್ಧ ವರ್ಷ ಬರ್ತೀನಿ ಅದು ಬ್ರೋಕರ್ ನಮ್ಮದು ಕಸ್ಟಮರ್ ಕೊಟ್ಲ ಬರ್ಬೇರು ನಮ್ಮ ಇಡೀ ಟೈಮ್ ವೇಸ್ಟ್ ಯಾನು ಜೆನ್ಯೂನ್ ಕಸ್ಟಮರ್ ಇತ್ತು ಮಾತ್ರ ಏನು ಡೀಲ್ ಮಾಡ್ತೀನಿ ಇದನ್ನ ಕೈಕಾರ ಹಾಕೋದು ಮನ್ಪುದೇನು ಅಂಚ ಸೊ ಹೆಚ್ಚಿನ ಲಿಂಕ್ ಸೈಟ್ ಕೆಲವು ಡೀಟೇಲ್ಸ್ ಕೂಡ ಕೊಡ್ತೇರು ಸೊ ಯಾನು ಆ ಒಂದು ಸೈಟಿಗೆ ಯಾನು ವಿಸಿಟ್ ಮನ್ಪುದಿದೆ ಕಸ್ಟಮರ್ ಇತ್ತು ನಾನು ಖಂಡಿತವಾಗ್ಲ ಯಾನು ಕೋಪೆ ತೂಪೆ ಅತ್ತು ನಾನು ಏನು ಹೋಗಿದ್ದೆ ದಯಪಂಡ ನಮ್ಮ ಕೂಲಿ ಟೈಮ್ ವೇಸ್ಟ್ ಬಟ್ ಆಮೇಲೆ ಹಾಕೊಂಡು ಸೆಲ್ಲರ್ ಮಕ್ಕಳು ಹೆಂಗ ಬೇರೆ ಬರ್ತನ ಅದನ್ನು ಏನು ಐಕೋಸ್ಕರ ಸೊ ಏರ್ಪುರ 8 ಸೈಟ್ ಕೊಡ್ತಾರೆ ನೀವು ಡೀಟೇಲ್ಸ್ ಅಕ್ಲಿಗೆ ಏನು 8 ಕಸ್ಟಮರ್ ಬಂದಾಗ ಖಂಡಿತವಾಗ್ಲೇ ನಿಕ್ಲೇನು ಕಾಂಟ್ಯಾಕ್ಟ್ ಆಗ್ತದೆ ಐದಕ್ಕ ಒಂದು ಮಂತ್ ಅವ ಐಕೋಸ್ಕರ ನೀವು ಬೇಜಾರು ಪುರ ಮಂತ್ ಕುಳ್ಳು ಎಲ್ಲ ಇತ್ತು ನಾನು ಏನು ಖಂಡಿತವಾದ ಬಕ್ಕ ಎಂಕ್ ಏರಿಲ್ಲ ಹೌದು ಪರ್ಚೇಸಿಂಗ್ ಅತ್ತು ನಾನು ನಿಕ್ಲ ಸೆಲ್ಲಿಂಗ್ ಇತ್ತು ನನ್ನ ಡೀಟೇಲ್ ಪನ್ನೆ ರೀಸನೇಬಲ್ ರೇಟ್ ಇತ್ತು ನಾನು ಖಂಡಿತವಾಗ್ಲೇ ಎಲ್ಲ ಒಂದು ಚಾನಲ್ ಮಾಡ್ಬೇನು ಎಲ್ಲಿಯ ಬಜೆಟ್ ಇಟ್ಟು ಬರ್ತೀನಿ ಇಲ್ಲು ಕೋಟಿಗಟ್ಟಲೆ ಉಂಟು ಎಂಟುಳ ಸೇಲ್ಗೆ
ಸೊ ಏರಿಗಾಣಲ್ಲ ಇಲ್ಲಿ ಗೋಡಿತನಾಡ ಅತ್ತನಾಡ ಸೆಲ್ಲಿಂಗ ಯಾನು ಓನ್ಲಿ ಮ್ಯಾಂಗ್ಳೂರ್ ಮಾತ್ರ ಉಡುಪಿ ಪುತ್ತೂರು ಕಾರ್ಕಳ ಅಂಚೆ ಬರೀದ್ವಿ ಓನ್ಲಿ ಕುಡ್ಲ ಮಾತ್ರ ಅಂಚೆ ಏನಲ್ಲ ಇಲ್ಲಿ ಸೇಲಿಗಿತ್ತು ನಾನು ರೀಸನೇಬಲ್ ರೇಟ್ ಇಂಕ್ ಇನ್ಸ್ಟಾಗ್ರಾಮ್ DM ಅಂತಲೇ ಡೀಟೇಲ್ಸ್ ಬರ್ಕೊಡತ್ತದೆ ಆಯ್ತಾ. ದಯಪಂಡ ಇತ್ತೆ ಹೈಯೆಸ್ಟ್ ಜನ ಇಲ್ಲ ಇನ್ವೆಸ್ಟ್ಮೆಂಟ್ಗೆ ಕೆಲದಕ್ಕೂ ಇನ್ವೆಸ್ಟರ್ನ ಕುರುಪೇರು ಇಲ್ಲಿ ದೆತ್ತದು ರೆಂಟ್ ಕೊಡ್ತೀನಿ ಅಂಚೆ ಉಂಡೆ ರೆಂಡ ಇನ್ವೆಸ್ಟರ್ನ ಸೊ ಏನಾಣಲ್ಲ ಅಂದಿ ರೀಸನೇಬಲ್ ರೇಟ್ಗೆ ಮಾರ್ನ ಇತ್ತುನಾಡ ಇಲ್ಲಿ ಸೇಲ್ ಬೀತಾಡ ಕೊಂಚ ಇನ್ಸ್ಟಾಗ್ರಾಮ್ ಬರ್ತದೆ DM ಅಂತಲೇ ಖಂಡಿತವಾಗ್ಲೇ ನಾನು ಈಗ ಆ ಒಂದು ಪ್ಲೇಸ್ಗೆ ಬರ್ತೇನೆ ಬರ್ತದೆ ವಿಡಿಯೋ ಪೂರ ರೆಕಾರ್ಡ್ ಉಂಟು ಓಕೆ ನಂಗೆ ಕುಡಿಂಜಿ ಚಾನಲ್ ಪಾಡ್ಬೇನು ಅಂಚ ಓನ್ಲಿ ಮ್ಯಾಂಗ್ಳೂರ್ ಮಾತ್ರ ಅದು ಕೊಡು ಉಡುಪಿ ಪುತ್ತೂರು ಕಾರ್ಕಳ ಇಂಚ ಬರೀದ್ವಿ ಓನ್ಲಿ ಮ್ಯಾಂಗ್ಳೂರು ಅಂಚ ಒಂದು 2-3 ಜನ ಮುರಣಿ ಇಂಕ ಇನ್ಸ್ಟಾಗ್ರಾಮ್ ಡೀಟೇಲ್ಸ್ ಕೊರಿಯರು ಮೂಡಬಿದ್ರೆ ಉಂಡಕ್ಕ ಇಂಕಲ ಸೇಲ್ ಮಾಡ್ಕೊಳ್ಳೋದು ಇಜ್ಜಿ ರೇಪಣ ಓನ್ಲಿ ಕುಟ್ಲ ಮಾತ್ರ ಕುಟ್ಲ ಎಂಕಿ ಒಂದು ಡೈರೆಕ್ಟ್ ಹೋಗಿ ಸೈಟ್ ವಿಸಿಟ್ ಮಾಡ್ಕೊಳ್ಳಿ ಅಂಚೆ ಬಕ್ಕೊಂಜಿ ಕೊಂಚು ನಮ್ಮ ಆ ಸೈಡ್ ವಾಮಂಜೂರ್ದ ಕೊಡ್ತಿತ್ತೇವೆ ವಾಮಂಜೂರ್ದಕ್ಕೆ ಒಂಜಿ ಅಂದ ಕಸ್ಟಮರ್ ಇದ್ದೇರು ಸೊ ಯಾನ ಆ ಪ್ಲೇಸ್ಗೆ ಪೋತಿನಿ ಇದ್ದಿತ್ತೆ ಅದಕ್ಕೆಲ್ಲ ಹಾವು ಬೇರೆ ಏನು ಕೊಡ್ತಿ ಸಾಮಾನ್ಯದು ಕಸ್ಟಮರ್ ಇತ್ತು ನಾನು ಖಂಡಿತವಾಗ್ಲೇ ಯಾರಿಗೆ ಕಾಂಟ್ಯಾಕ್ಟ್ ಆಗ್ತೇನು ಇದ್ದೇನೆ ಇಂಕ್ಲಿ ಕಸ್ಟಮರ್ ಇದ್ದೇನೆ ಯಾನು ದುಂಬೆ ಬೋದು ಯಾನು ತೂದು ಬರ್ತಿದ್ದೇನು ಅಂಚ ಬಕ್ಕ ಏರ್ ಹೌಸಿಂಗ್ ಇಲ್ಲಿ ದೆತ್ತಿ ಬಕ್ಕ ನಿಕ್ಲಿಗೆ ಲೋನ್ ಬೋರ್ಡ ಅಪ್ಲ ಏನ ಕಾಂಟ್ಯಾಕ್ಟ್ ಅಲ್ಲಿ ಎಂಕ್ಲು ಹೌಸಿಂಗ್ ಲೋನ್ ಫೆಸಿಲಿಟಿ ಎಲ್ಲ ಮಂತ್ ಕೊಪ್ಪ ಇಲ್ಲಿ ದೆಪ್ಪು ನಕ್ಲಿಗೆ ಓಕೆ ಹಿಂಗೆ ಒಂಜಿ ಸಂಡೇ ಇಂಜಿಯಾನು ನಿಕ್ಲಿಗೆ ಸ್ವಿಚ್ ಬೋರ್ಡ್ ಕೊಪ್ಪೇನು ಈ ಒಂಜಿ ಸ್ವಿಚ್ ಬೋರ್ಡ್ ಎಟ್ಟೆ ಪವರ್ಫುಲ್ ಆದುಪ್ಪುನು ಬಕ್ಕ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡೆಡ್ ನಿಕ್ಲೆ ಎಂಚಿನ ಎನ್ನು ದರ್ಪುಲ ಎಂಚಿನ ಅಫರ್ಮೇಷನ್ ಬರೇ ದರ್ಪುಲ ಅವು ವಿಜುವಲೈಸ್ ಮಂತದ್ದು ನಿಕ್ಲ ಒಂಜಿ ಕನೋಡು ಆ ಒಂಜಿ ಚಿತ್ರ ಕನೋಡು ಹಕೀಕತ್ ರಿಯಾಲಿಟಿಗೆ ಬರ್ಪುಲಕ ಸೊ ಆ ಒಂಜಿ ಸ್ವಿಚ್ ಬೋರ್ಡ್ ದಾದಂದು ಪನ್ನಗ ಡಿವೈನ್ ಮ್ಯಾಜಿಕ್ ಬಿಗಿನ್ ನಾವು ಡಿವೈನ್ ಮ್ಯಾಜಿಕ್ ಬಿಗಿನ್ ನಾವು ಡಿವೈನ್ ಮ್ಯಾಜಿಕ್ ಬಿಗಿನ್ ನಾವು ಮುಂದೇನು ಈ ಒಂಜಿ ಬೋರ್ಡ್ನು ನಿಕುಲು 28 ಸಲ ದಿನೊಟ್ಟು 3 ಸಲ ಪನಂಗ್ ಬನ್ನಿ ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಅಂಚ ಕೆಲದಕ್ಲಿಗೆ 2 ವಾರಡು ಇಮಿಡಿಯೇಟ್ ರಿಸಲ್ಟ್ ಬರಲೇವು ಕೆಲದಕ್ಲಿ 1 ವಾರಡು ಬರಲೇವು ದಯಪಣ ಅವು ನಿಕ್ಲೇಗೆ ಬಿಡ್ತೀನ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಎಂಚ ನಿಕ್ಲು ಪಾಸಿಟಿವ್ ಅದು ದೇತೋ ನೋಡ್ತಿಲ್ಲ ಆತ ಪಕ್ಕ ರಿಸಲ್ಟ್ ಬರ್ಪುನು ಸೊ ನಿಕ್ಲ ಎಂಚಿನ ಒಂಜಿ ನೀಡಿ ಇತ್ತು ನಾಡ ನಿಕ್ಲಿಗೆ ಒಂಜಿ ಅರ್ಜೆಂಟ್ ಒಂಜಿ ಬೋರ್ಡು ಜಾಬ್ಗ ಅತ್ತು ನಾಡ ನಿಕ್ಲಿಗೆ ಕಾಸು ದಾನ ಪತ್ಯನ ಅಂಚೆತ್ತು ನಾಡ ನಿಕ್ಲಿಗೆ ಒಂಜಿ ರಪ್ಪ ಈ ಒಂಜಿ ಸ್ವಿಚ್ ಬೋರ್ಡ್ ಹೆಲ್ಪ್ ಆಪುನು ಒಂಜಿ ಟ್ರೈ ಮಂತೂಲೆ ಬಕ್ಕ ಏರಿಯಾದ ರಪ್ಪ ರಿಸಲ್ಟ್ ಬರ್ತುಂದುಲೆ ಅಕ್ಕಳು ಒಂಜಿ ರಪ್ಪ ಎಲ್ಲ ಈ ವಿಡಿಯೋದ ಕಮೆಂಟ್ಸ್ ಬತ್ ಬನ್ನಿ ಎಸ್ ಒಂದೊಂಜಿ ವರ್ಕ್ ಅನ್ಕೊಂಡದು ಅಕ್ಕನ ನಿಕ್ಲಿಗ ಐಟ್ ಉಂಡತ ವಾಟರ್ ಬಾಟಲ್ ಉಂಡತ ವಾಟರ್ ಬಾಟಲ್ ಒಂಜಿ ವೈಟ್ ದ ಪೇಪರ್ ಬರೆದಲ್ಲ ಐಟ್ ಸ್ಟಿಕ್ ಮಂತದಿ ಒಲಿ ಡಿವೈನ್ ಮ್ಯಾಜಿಕ್ ಬಿಗಿನ್ ನೋಡ್ಕೊಂಡದು ನಿಕ್ಲಿಗ ಪ್ರತಿ ಸಲ ಒಂಜಿ ಬಾಜೆಲನಾಗ ನಿಕುಲು ಡಿವೈನ್ ಮ್ಯಾಜಿಕ್ ಬಿಗಿನ್ ನೋಡ್ಕೊಂಡದು ಚಾಂಟ್ ಮಂತದು ಆಯ್ತು ಒಂಜಿ ಗುಟ್ಟುಗೊನು ಪರೊಂದೆ ಬರ್ಪಿನಿ ನಿಕ್ಲ ವಿಶ್ವ ಒಂಜಿ ಕಂಪ್ಲೀಟ್ ಆಯ್ಲಕ ನೆನ್ನೊಂದು ಬಲ್ಲಿ ಖಂಡಿತವಾಗಲ್ಲ ರಿಸಲ್ಟ್ ಬರ್ಪುನು ಮಂತು ತುಲಿ ನಿಕುಲು ಒಕ್ಕ ಪ್ರತಿ ಒಂಜಿ ಸ್ವಿಚ್ ಬೋರ್ಡ್ ಕೊಪ್ಪಿನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕೊಪ್ಪಿನ ಇಟ್ಲ ನಿಕುಲು ಒಂಜಿ ಐಟು ಪಾಸಿಟಿವ್ ರಿಸಲ್ಟ್ ಬರ್ಪುನ್ ಪಂಡದೆ ಎನ್ನುದು ಮಂತು ನಾನು ಖಂಡಿತವಾಗ್ಲ ರಿಸಲ್ಟ್ 100% ತಿಕ್ಕೊಂಡು ಬಕ್ಕ ಒಂದು ಬರ್ಪುನದಾದನ ಪೊಪ್ಪುನದಾದನ ಆಪುನದಾದನ ಕ್ವಶನ್ ಮಾರ್ಕ್ಸ್ ಪಾಡಲ್ಲ ಅವು ಆಪುಜಿ ನಾನು ಫಸ್ಟೇ ಬಂತೇನು ಏರ್ ನೆಗೆಟಿವ್ ಥಾಟ್ಸ್ ಕೊಡ್ಬೇಕಿರ್ತಲ್ಲ ಅಕ್ಲಿಂದ ರಿಸಲ್ಟ್ ಖಂಡಿತವಾಗ್ಲ ಬರ್ಪುಜಿ ಸಪೋಸ್ ನಿಕುಲು ಈ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಜರ್ನಿ ಇತ್ತು ನಾಡ ನಿಕುಲು ನೆಗೆಟಿವ್ ಥಾಟ್ಸ್ ಬತ್ತಿ ಪೆಟ್ಟಿಗೆ ನಾನು ಫಸ್ಟೇ ಬಂತೇನು ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಈ ಒಂಜಿ ಮೂಜಿ ವರ್ಡ್ ಚಾಂಟ್ ಮಂತ್ಲಿ ರಪ್ಪ ನಿಕುಲು ಒಂಜಿ ಮ್ಯಾನಿಫೆಸ್ಟೇಷನ್ ಅಫರ್ಮೇಷನ್ ಎನ್ನುದರು ಅವು ನಿಕುಲು ಆಪುಲಕನೆ ಅವನುಂಡು ಅತನಕ ಟಕ್ಕನ ಆಪುಜಾ ಪಂಡದ ಆಯ್ಪೆಟ್ಟಿಗೆ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಪಡ್ನಾಂಡು ಸೊ ಈ ಒಂಜಿ ಸ್ವಿಚ್ ಬೋರ್ಡ್ ಅದ್ಭುತವಾದ ಸ್ವಿಚ್ ಬೋರ್ಡ್ ಮಂತದಲ್ಲಿ ಖಂಡಿತವಾಗಲ ರಿಸಲ್ಟ್ ನಿಕ್ಲಿ ಬರ್ಪುನು ಸೊ ಇನ್ನು ಒಂಜಿ ಸಂಡೇ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರಿಯೆ ದಯಪಂಡ ಇಂಕ್ಲಿಗೆ ಆಲ್ರೆಡಿ ಲೇಟ್ ಆಗ್ತದೆ ದೇವಸ್ಥಾನಕ್ಕೆ ಬೇರೆ ಇತ್ತಂಜಿ ರಪ್ಪಂಜಿ ಚಾ ತಿಂದು ರಪ್ಪಂಜಿ ಮೀದು ಬಿದಾಡುನು ಅಂಚ ಮುಂದಿನ ಮಂತು ತೂಲೆ ಫ್ರೆಂಡ್ಸ್ ಬಕ್ಕ ನಿಕ್ಲಿಗೆ ಈ ವರಡಿ ಸೋಮವಾರ ಮಂಗಳವಾರ ಎಲ್ಲ ಒಂಜಿ ಬರು ಇತ್ತೆ ನಿತ್ಯ ಮಂತಿನ ನಿಕ್ಲಿಗೆ ಎಲ್ಲೇನೆ ಬರು ಸೋಮವಾರನೇ ಬರ್ಪುಂಡು ಎಡಿಟಿಂಗ್ ಬರಾದ ಅನ್ನಾಗ ದಯಪಂಡ ಎಡಿಟಿಂಗ್ ಟೈಮ್ ಹೋಗ್ಕೊಂಡು ಅಂಚ ನಿಕ್ಲಿಗೆ ಬುಧವಾರದಲ್ಲಿ ಅವೇ ಬುಧವಾರದಲ್ಲಿ ನಿಂತಲ್ಲ ವೆಡ್ಡಿಂಗ್ ಆನಿವರ್ಸರಿ ಒಂದು ಸಿಂಪಲ್ ಅದು ಸೆಲೆಬ್ರೇಷನ್ ಬುಧವಾರಕ್ಕೆ ನಾನು ಗುರುವಾರ ಬರು ನೆಕ್ಸ್ಟ್ ದ ಐಟಲ್ ಖಂಡಿತವಾಗ್ಲೂ ಪನ್ಪೇನು ಬಕ್ಕ ಒಂದು ಫುಲ್ ಮೂನ್ ಈ ಸಲ 23rd ಬರೋದು ಫುಲ್ ಮೂನ್ಗೂ ಒಂದೇ ಟೈಮ್ ಪುನಃ ಪನ್ಪೇನು ಪಂಡ ದುಂಬೆ ನಾನು ವಿಡಿಯೋ ರೆಕಾರ್ಡ್ ಬಂದ ದಿನ ನಿಕ್ಲೆಲ್ಲ ಮರತು ಹೋಗ್ನಿ ನಾನು ದಾದ ಬಂದು ಕೊಡ್ತೇನೆ ಫುಲ್ ಮೂನ್ಗ ಒಂಜಿ 3 ದಿನ ದುಂಬೆ ಐತನೆ ಬ್ಲಾಗ್ ಬಂತೇನು ಅವಾಗ ಖಂಡಿತವಾಗ್ಲ ನಿಕ್ಲಿಗೆ ಅವು ಹೆಲ್ಪ್ ಆಪುನು ಅಂಚ
ಓಕೆ ಸೊ ನಾನು ಯಾನೊಂಜಿ ರಪ್ಪೊಂಜಿ ಚಾ ಪಡ್ದು ಪಿದಾಡ್ವೇನು ಇನಿ ಯಾನು ಪಂದ್ಕೊಂಡ ಸ್ವಿಚ್ ವರ್ಡ್ ಉಂಡ ಅವೊಂಜಿ ಫಾಲೋ ಮನ್ಪುಲೆ 100% ರಿಸಲ್ಟ್ ತಿಕ್ಕುಂಡೆ ಎಟ್ಟೆ ಪಾಸಿಟಿವ್ ಆಗಿ ಥಾಟ್ಸ್ ಮನ್ಪುಲೆ ಎಷ್ಟೋ ಜನ ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಉಳ್ಳೇರು ಕೆಲದಕ್ಲ ಹೆಲ್ತ್ ಇಶ್ಯೂ ಉಂಡು ಕೆಲದಕ್ಲೆ ಪ್ರಪೋಸಲ್ ಬರೋದಿಜ್ಜಿ ಕೆಲದಕ್ಲ ಎಜುಕೇಶನ್ ಪ್ರತಿ ಒಂಜಿಕ್ ಈ ಒಂಜಿ ಇನಿ ಕೊರ್ನಂಜಿ ಸ್ವಿಚ್ ವರ್ಡ್ ಹೆಲ್ಪ್ ಆಪುಂಡು ಸೊ ಮಂತುದುಲೆ ಓಕೆ ಆಂಡ್ ಯಾನ್ ರೆಡಿ ಯಾನ್ ಇನಿ ಪಿಂಕ್ ದ ಡ್ರೆಸ್ ಬಾಡಿಯೆ ಸೇಮ್ ಅವೇ ಟೈಪ್ ಒಂತೆ ಮ್ಯಾಚ್ ಆಪುಂಡು ಎನ್ನ ಡ್ರೆಸ್ಗೆ ಎನ್ನ ಯಜಮಾನರನ್ನೆಲ್ಲ ಒಂದೇ ಪಿಂಕ್ ಟೈಪ್ ಬಡಿ ಬರ್ಪುಣು ಅಂಚನೆ ತುಲಿ ಮುರಣಿ ದೇತೋನ ರಿಂಗ್ ಬಾಡಿ ತುಲಿ ಐಕ್ ಮೇರು ಮಕ್ಕರಂದು ತುಲ್ಲಿರು ಪೂರ ಇತ್ತಿನೇನು ಪೂರ ಕೈಕ್ ತಲ್ಲವ ಅಂದು ಬಗ ಅದು ದೆತ್ತೋನದೆ ಪಾಡ್ಯರ್ನೆದ ಅಂಚೆ ತುಲಿ ಒಂದು ಮಿಡ್ಲಿಡಿತ್ತಿನ ರಿಂಗ್ ಉಂಡತ ಸ್ಟೋನ್ ಉಂಡತ ಒಂದು ಮೇರು ವೆಡ್ಡಿಂಗ್ ಆನಿವರ್ಸರಿಗೆ ಪಾಡ್ದಿನ ಅಂಚೆ ಒಂದೇನು ಮಿಡ್ಲಿಡ್ ಪಾಡ್ದೆ ಒಂದು 8 ವರ್ಷ ಗೊತ್ತುನ ಈ ಮಿಡ್ಲಿಡಿತ್ತಿನ ವೆಡ್ಡಿಂಗ್ ಆನಿವರ್ಸರಿ ಪಾಡ್ದಿನ ಸ್ಟೋನ್ದ ಅಂಚ ಇತ್ತೆ ತುಲಿ ಅಬ್ಬರದ ದಿನತ ಈ ಕೈಟ್ ತುಲೆ ಈ ಕೈಟ್ ಒಂದುಂಡೆ ಅನ್ನ ಒಡ್ಡೊಂಗಿಲ್ಲ ಮಿಡ್ಲಿಡೊಂಜಿ ಬಕ್ಕೊಂಜಿ ಒಂದು ಎನ್ನ ಪುಷ್ಯರ್ ಆಗದ ಎನ್ನ ಒಂದೆತ್ತ ಬರ್ತ್ ಸ್ಟೋನ್ ಅದ ಅಂಚ ಓಕೆ ಅಂಕಲ್ ರೆಡಿ ಅಯ್ಯ ಎನ್ನ ಜೋಕಲ್ಲ ತುಲೆ ರೆಡಿ ಆತ ರಡ್ಡಲ್ಲ ಅಂಚ ಯಜಮಾನ್ರೆಲ್ಲ ರೆಡಿ ಆತೀರಾ ನನ್ನ ಪಿದಾಡ್ನಿ ತುಲಿ ಎನ್ನಲ್ಲ ಮೆರ್ನಲ್ಲ ಬಲಿ ಇಡಲಿ ತುಲಿ ಎನ್ನಲ್ಲ ಮೆರ್ನಲ್ಲ ಮ್ಯಾಚಿಂಗ್ ಉಂಡು ರಡ್ಡು ಜಂತೇನಿ ಅಂಚ ಆಂಡು ಬಲಿ ತುಲೆ ಎಂಕಲನಿ ಇತ್ತೆ ಇಲ್ಲೊಡೊಂಜಿ ಮಿರಾಕಲ್ ಆಂಡು ದಾದ ಗೊತ್ತುನ ಇಂಬೆ ವಾಚ್ ಉಂಡತ ಇಂಬೆ ಸೋನನ ವಾಚ್ ಉಂಡತ ಅವು ವಾಚ್ದ ಸ್ಟ್ರಾಪ್ ಅವು ಇಲ್ಲದಲ್ಲ ಇಡಿ ಬೂರುನು ಪುಡ್ಕಂದು ಅಂಚ ಇಂಬೆ ನಾಡೊಂದುಲ್ಲೆ ನಾಡ್ದು ತಿಕ್ಕುಜಿಂದ ಬಂಡಿ ಒಂದು ವಾಚ್ದ ಸ್ಟ್ರಾಪ್ ಅವು ಸ್ಟ್ರಾಪ್ ಇಜ್ಜಿನ ಕಟ್ಟೆರಾಪ ಜತ ಅಂಚ ಎಂಪಣೆ ಡಿವೈನ್ ರೀಚ್ ನಾವು ಪನಂದು ಅಂಚ ಇಂಬೆಲ್ಲ ಬಂಡೆ ಬಿಜ್ಜುಲ ಬಂಡದ ಯಾನ್ಲ ಪನಂದಿತ್ತೆ ಡಿವೈನ್ ರೀಚ್ ನಾವು ಒಂದು ಸಡನ್ ದಿಕ್ಕುನು ಸೋಪದ ಸೈಡ್ ಇಡಿತ್ತನು ಗೊತ್ತಾನದ ನಮ್ಮ 100% ಐಟು ರಿಸಲ್ಟ್ ಬರೋಡಣ್ಣಲ್ಲ ನಮ್ಮ ಒಂಜಿ ಐಟು ಟ್ರಸ್ಟ್ ಮಂತು ನನ್ನ ತಿಕ್ಕುಂಟು ಆಯ್ನ ಉದಾಹರಣೆ ವಾಚ್ ಅತಮೆ ಸೋನು ಆಯ್ ನನ್ನ ತಿಕ್ಕುಜಿ ಸ್ಟ್ರಾಪ್ ಇಜ್ಜಿ ನಾನು ಪಾಡ್ರೆ ಜತ ವಾಚ್ ಅಂಚ ಪಾಡುಜೆ ಪಂಡದು ಯಾನು ಇಮಿಡಿಯೇಟ್ ಡಿವೈನ್ ರೀಚ್ ನಾವು ಬಂಡೆ ತಿಕ್ಕಂಡು ಅಂಚ ಆಂಡ ಎಂಕು ಪೂರ ರೆಡಿ ಆತ ನಾನು ಅಂಜಿ ಎಂಕಲಂಜಿ ಸವಾರಿ ಪಿದಾಡ ಎಸ್ ಆರಂಜ್ ಬೇರೆ ಚಪ್ಪಲ್ಲಿ ಇಡು ಇಜ್ಜಿ ಒಳ್ಳೆ ಅಡ್ಡರ್ ಬೈ ಕಪ್ಪೆ ಬೈ
ಕೂತ್ಕೊಂಡು ನೀವು ಹೋಂಡಿ ಅಲ್ಲ 87 ಅಲ್ಲ ಅಲ್ಪ 87 ಆ ಸೈಡ್ ಮಾಡ್ಸೇನೆ ಕಟ್ಟೋ ಹುಡುಗ ಮತ್ತು ಲಾಸ್ಟ್ ಟೈಮ್ ಕೂತ ಬೀಜ ಕಟ್ಟೋದು ಮತ್ತೆ ಹೂವಂಜಿ ಕುರ್ಕನ ಓಡಿ ಅಲ್ಲ ಮಂಚಿ left lunch. Yan puru niki. Pume incha. Apa kau udah pun ada? Incha. Incha tarik rib. Kucing ini dapat ini kau ni saat takkan. Ini show ko nama clear dikkan ada. Das lagi rumah kita kerja.
ದಾಸವಾಳ ನಕ್ಕಿ ಬಿಕ್ಕಿದಿ ಉಂಟು ಒಟ್ಟಾಸಿ ಓಕೆ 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 ಇನ್ನು ಮಲ್ಲಿಗೆ ದಿಕ್ಕುಂಡು ಬಣ್ಣ ಮಲ್ಲಿಗೆಲ್ಲ ದಿ ಅಪ್ಪೆಗೆ ಅಂಚ ಮಲ್ಲಿಗೆ ದೀದಾಯ ಪಕ್ಕ ನಾವೇನು ಎಲ್ಲಿ ತುಂಡು ಕೊಡ್ತಾರೆ ಮಲ್ಲಿಗೆ ಅವೇನು ಜಾಯಿಂಟ್ ಒಂದು ದೀವತ್ತೆ ಮೇರ್ವನ್ ದಾಸವಾಳ ದೀವಳಿಗೆ ದಾಸವಾಳ ಮೇರೆ ಕೆಬಿಕ್ ದಿಕ್ಕ ಇಲ್ಲ ನೀ ಆಪನಿ ಒಂದಿಜ್ಜಿ ಪಕ್ಕ ಜೋಕ್ಲೆ ಕೊಂಚ ಮನಸ್ಸು ಬಪ್ಪನ ಅವಳು ಆಂಡಿತ್ತೆ ಇಂಟ್ಲಿಗೆ ಏಪಲ ತಿಕ್ಕುದಿಜ್ಜಿ ಇನ್ನೇನು ತೂಯರ ತಿಕ್ಕುದು ಕುಲೆ ಅಲ್ಪ ಅಲ್ಪ ಕುಂತು ಪೂರ ಆಂಡು ಕುಂಕುಮ ಮಾಡ್ಸನ್ನೆ ಬಕ್ಕ ಒಂಜಿ ಹೂ ಕೊರಿಯ ಅಪ್ಪೆ ಕೊಂಜಿ ಮಲ್ಲಿಗೆ ಕೊರಿಯ ಮುರಣಿ ಅಂಕುಲು ಪೂತ ಪೂಜೆ ಕಟ್ಟದಿತ್ತ ಅಂಚ ಬಕ್ಕ ಇನ್ನಿ ಮಲ್ಲಿಗೆ ಕೊರಿಯ ಚೆಂಡು ಮಲ್ಲಿಗೆ ಬಕ್ಕ ಒಂಜಿ ಕುಂಕುಮ ಮಾಡ್ಸನೆ ಬಲ್ಲ ಸೋನು ಎಂಕುಲು ಇಂಚಿನ ನಡತ ಒಂದೇತ ಎಂಕುಲು ಎದುರುಡಿತ್ತೇನೆ ಗಾಡಿ ಇಡುವ ಮಕ್ಕಳು ಸ್ಲೋ ಬರೋದಿದ್ದಿಂದ ಅದನ್ನ ಲೇಟ್ ಆಯ್ತು ಈಕ ಮಾಡಿಡ್ ಬೈದಿನ ಎನ್ನ ಮೌನದೊಳಗೆ ಎನ್ನ ಫುಲ್ಲು ಕೈ ಪೂರ ಟ್ಯಾನ್ ಆತನ ಬಂದು ಕೈ ಪೂರ ಕಪ್ಪಾತಿ ಪೂ ಎನ್ನ ಮೌನದಂಜಿ ಕಲ್ಲರ್ ಕೈತೊಂಜಿ ಕಲ್ಲರ್ ಅಂತಾರೆ ಫುಲ್ಲು ಅಲ್ತಿರ್ದಿದೆ ಉಂಟ ಬಣ್ಣಗೆ ಇಂಚ ಆವತ್ತ ಕೈ ಫುಲ್ಲು ಟ್ಯಾನ್ ಆತನಿ ದೊಂಬುಗೆ ಪೂ ದೇವರಿಗೆ ಅವಳ ಫುಲ್ಲು ಕರ್ಂಜಿ ಯಾನ್ ಏಪಲ ಗಾಡಿಡು ಲಾಂಗ್ ಬನ್ನಗ ಏಪಲ ಕೈ ಕುಂದು ಪಾಡು ಗ್ಲೌಸ್ ಲೇನಿ ತಿಕ್ಕಿಚ್ಚ ಮಸರು ಅಂಚೆನೆ ಬರ್ತದೆ ಬೊಕ್ಕ ಕೈ ಒಂಜಿ ಕಲ್ಲರ್ ಮೋನೆಂಜಿ ಕಲ್ಲರ್ ಅಂಚಾಪು ಟ್ಯಾನ್ ಅದೇ ಭಾರಿ ಸಮಯದ ಇತ್ತು ನಾವು ಒಂಜಿ ಕಪ್ಪುದ ಕಾಜಿ ಅನ್ನ ಕೈಟ್ ನಿಕ್ಕು ತೂ ಒಂದು ಪರ ತುಂಬದ ವೀಡಿಯೋ ಪುರ ಕೈಟ್ ಏಪಲ ಕಪ್ಪುದ ಕಾಜಿ ಇತ್ತು ಅಂಚ ಇನ್ನು ಭಾರಿ ಸಮಯದ ಕೈನಿ ಕೂಡ ಬಟ್ಟೆ ನಾನು ಕಪ್ಪುದ ಕಾಜಿ ಒಂದು ಆಜಿ ಕಪ್ಪುದ ಕಾಜಿ ದಿಕ್ಕು ನಾನೆಲ್ಲಿರೋದಕ್ಕೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಕೊಟ್ಟಿಗೆ ಕಪ್ಪುದ ಕಾಜಿಲ್ಲ ತೂಯರ ದಿಕ್ಕು ಒಂಜಿತ್ತು ನಾನು ಒಂದು ಅಪ್ಪನ ಆಶೀರ್ವಾದ ಇತ್ತಿಲ್ಲ ಕೈ ಅದೇ ಮೇರೆ ದಾದನ ಪನ ಮಾಡಿ ಚಾಂಟ್ ಬಂದ್ರದ್ದು ಏನು ಬನ್ನಿ ಕಪ್ಪದ ಕಾಜಿ ಮೋಟಿವೇಶನ್ ಒಂದು ಚಟ್ನಿ ಭಾರಿ ಸಮಯದ ಇನಿ ತಿಕ್ಕಣದ ಅದೇ ಭಾರಿ ಸಮಯದ ಇನಿ ತಿಕ್ಕಣ ಒಂದು ಹೆಂಚಿನ ಟೇಸ್ಟ್ ಚಟ್ನಿ ಇವತ್ತು ನನ್ನ ಮುಪ್ಪನಿ ಬರ್ರ ಇತ್ತು ಸೋನೊಂದು ಪರೋಡೊಂದು ಮನಸ್ಸು ಅನ್ಕುತ್ತೆ ಪರೋಡೊಂದು ಮನಸ್ಸು ಒಂದು ದುಂಬು ಯಾನೆ ಇಂದನ ಏಜ್ ಇಡುಪ್ಪನಾಗ ಯಾನ್ ಪರೋಡೊಂದು ಇಟ್ಟೆ ಇತ್ತೆ ಹಿಂಡಿ ಮನಸ್ಸು ಅಲ್ಲ ಮುಪ್ಪತ್ತು ಇಲ್ಲಿ ವನಸ್ಸು ಬರ್ತುಂಡು ನನ್ನ ವನಸ್ಸು ಸ್ಟಾರ್ಟ್ ಕಟ್ಟಿಲ್ ದಪ್ಪೆ ನನ್ನ ಪ್ರಸಾದ ಸೆಕೆಕೊಂಡದು ವನಸ್ಸು ಬೆಚ್ಚಗಾವಲಿಗೆ ನೀರಾಟ ಇರುತ್ತೆ ನೀರಾಟ ನಂಗೆ ಚರಕ್ಕ ಅನ್ಕೊಂಡದ ಅಂಚಾಪುಂಡು ಬಡವು ಇಜ್ಜಿ ಬಾಜೆಲು ಭಯಂಕರ ಬಾಜೆಲು ಆಂಡು ವನಸ್ಸು ಪುರ ಆಂಡು ಉಂಡದ ವನಸ್ಸು ನಾನು ಈ ಶಿಕೆಟ್ ಜಾಸ್ತಿ ಒಂದು ನಮಗೆ ಒಂದಿಲ್ಲ ಗೊತ್ತಾಪುಜಿ ಬರ ಉಂಡುದು ಲಕ್ಕಗ ಅಂದ ಹಾಪು ನಂಚ ಆಂಡ ಪಕ್ಕ ದೇವನ ಪ್ರಸಾದನು ಅವು ಒಂದು ಪ್ರಸಾದ ಅದ ನಮ್ಮ ಮನಸ್ಸು ಬಂದ ಇದಾಡು ಭಾರಿ ಖುಷಿ ಆಂಡು ಅಪ್ಪ ನನಗೆ ದರ್ಶನ ಆಂಡು ಲಾಸ್ಟ್ ಟೈಮ್ನ ಬತ್ತದಿತ್ತು ಲಾಸ್ಟ್ ಟೈಮ್ ಶೋ ಕೊಡೋ ದರ್ಶನ ಆಗ್ತಾನೆ ಅಪ್ಪನ ಈ ಸಲ ಕೊಡಲು ದರ್ಶನ ಆಂಡು ಇನ್ನಂತ ರಶ್ ಉಂಡು ಅಂಚ ಆಂಡು ನಾನು ಒಂಚೂರು ಕುಲ್ಗನ ಅಂತ ಕುಲ್ಗದು ಬಪ್ಪ ನಿಕ್ಕಿದಾಡಿ ಮೂಲು ಪಿದೆ ಕಾರು ದೀಯರ ಪೂಜೆ ಮಾರ ತಿತ್ತು ಒಂದು ಪಾಡ್ದಿಂದ ಮ್ಯಾಟ್ ಪಾಡ್ದೇರು ಆಂಡಲ ಕಾರು ಜೈನ್ ಅಂತ ಅನ್ಕೊಂಡು ಒಪ್ಪೋ ಇಂಚಿನ ಬೆಚ್ಚ ಮಾರ್ಗಡಿ ಬೆಚ್ಚ ಬೆಚ್ಚ ಗೆಂಡ ಹಾಕಿದ್ವಿ ಒಬ್ಬೂ ದೇವರು ಬೆಚ್ಚ ಬೆಚ್ಚ ಒಬ್ಬೂ
ಬ್ರೌನ್ ಶರ್ಟ್ ಬಾಬಾ ಇದೊಂದು ಗೋಡೆ ಸೋಡಾ ಬೋರ್ಡ್ सोना ఎంచండి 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 ఎడండి ఎడండి సత్య ಆಂಡ್ ಅಪ್ಪನ ದರ್ಶನ ಆಂಡ್ ಅಂಚೆನಂಜಿ ಸೋಡ ಸರ್ಬತ್ಲ ಪರ್ದಾಂಡ್ ಚುಟಿ ದೊಂಬು ಬಂಜಿ ಕಟ್ಟಿಯಂಡ ಅಂಚ ನನ್ನ ಪಿದಾಡಿಯ ಈ ಒಂಜಿ ದೊಂಬುಡೆ ಪಿದಾಡಿಯ ಗಂಟೆ ತನ್ನೆ ರಡ್ಡು ನಲ್ಪಾಂಡಿಗೆ ಆಂಡ್ ಪಿದಾಡಿ ತುಳಿ ಹೆಂಚಿನ ಚುಟಿ ದೊಂಬು ಅಂಚೆನೆ ನಿಕ್ಲೆಗ್ಲ ಪೂರೆಗ್ಲ ಪ್ರೇಮ ಅಂತೆ ಅನ್ನ ದೇವೇಡ ಅಂಚೆನೆ ನಂಜಿ ಬ್ಯಾಂಗ್ಳೂರ್ ದಮ್ಮ ರೆಗ್ಲೆ ಅನ್ನ ಏಪಲ ಪ್ರತಿ ಸಲ ಬನ್ನ ಬನ್ನಗೆ ಅನ್ನ ಬ್ಯಾಂಗ್ಳೂರ್ ದಮ್ಮಗ್ಲ ಪ್ರೇಮ ಅನ್ಪೇನು ಅಂಚಾರ್ನ ಒಂಜಿ ಆರೋಗ್ಯ ಒಂಜಿ ಕೊರ್ದು ಕೊರ್ಲುಡು ಕಾಪಾಡೋಡು ಅಂಚ ನನ್ನ ಪಿದಾಡಿಯ ಅಪ್ಪನ ಆಶೀರ್ವಾದ ಪೂರೆಗ್ಲ ಒಪ್ಪಾಡು दादा भी सोनो पानी कोरियर ನೀವೇ ತೆಗೆದ ಲೈಟ್ ತಿನ್ಲಿಕ್ಕೆ ಅವನಿಗೆ ಬೇಡ ఒక ఈరు పండారు బాగండి కొనపోయింది ನೀವೇ ಲೈಟ್ ಬಾಗ ఇంకా నేను నడుచుకోదా పోయి వాడిని కుర్కొట్టి కష్టాలే బాగా ನೋಡಿದ್ದೀನಿ ನೀನು ಹೇಳಿದ್ಯಾ ಆಂಡು ಇಲ್ಲ ಕೊಂಚ ರೀಚ್ ಆಯ ಶೆಕೆಯೋ ಶೆಕೆ ಈ ದುಂಬುಡು ಡ್ರೈವಿಂಗ್ ಅನ್ಪುಣ್ಣ ಬೋ ದೇವರೇ ಇಂಚಿನ ಒಂದು ಸಾಕು ಸಾಕಾತನ ಆಂಡ ಒಂಜಿ ಅಪ್ಪನ ದರ್ಶನ ಏತು ಮಂತನಲ್ಲ ಯಾವ್ದು ದುಂಬು ಪುರ ಎಂಕುಲು ಕಟೀಲ್ ಗೊಂಜಿ ತಿಂಗಳು ಒಂಜಿ 2 ಸಲ ವಿಸಿಟ್ ಮಂತೊಂದೇ ಇತ್ತೆ ತಿಂಗಳು ಒಂಜಿ ಸಲ ಆಂಡ ಈ ತಿಂಗಳು 2 ಸಲ ಪೋಯ್ಲ ಪೋಯಿನ ತಿಂಗಳು ಎಂಡಿಡೋರ ಪೋತೀನಿ ಕಟೀಲ್ಗೆ ಇತ್ತೆ ಈ ಮಂತದ ಒಂಜಿ ಏತು ಫಸ್ಟ್ ವೀಕ್ ಎಂಗು ಪೋಯ ಅಂಚ ಆಂಡ್ ಫ್ರೆಂಡ್ಸ್ ಅಲ್ಲ ಲೈಟ್ ಬಾಡ್ ಓಕೆ ಇಡೆಗೆ ಒಂಜಿ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ ಫುಲ್ಲು ಟಯರ್ಡ್ ಆತನು ಶೆಕೆ ಬಕ್ಕ ಸೈಸರಿ ತಿರುಜಿ ಅಂಚ ಇನ್ನಿತ್ತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ದಲ್ಲಿ ಮಕ್ಳಿಗೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಗಿ ಸೊಲ್ಮೇಲು ಅಂಚೆನೆ ನಿಕ್ಕಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.